ಇಟ್ಲ ಕುರಿಯ ಒಂದು ಲೆಕ್ಕ ಅಡ್ಜಸ್ಟ್ಮೆಂಟ್ ತುಲೆ ನಮ್ಮರೆ ಓ ಆರಲ್ಪ ಬೂಟ್ ಇದ್ದೀನಿ ಅಂತ ನಿಕ್ಲೆ ಒಂದು ಕೈಗೊರ್ರೆ ಹೆಂಗೆ ನೇ ತೀರು ಓಟೆ ತಿರುಪತಿ ಬಿದ್ದಾಡ್ದಿನ ಪ್ರಮಾಣ ವಚನ ಗತ್ತೆ ಲಕ್ಲೆ ಹೇಳ್ತೀವಿ ಹೆಂಗಿನ ಪೆಟ್ರೋಲ್ ಉಂಡದ ಓ ಪೆಟ್ರೋಲ್ ಅತ್ತಾವು ಡೀಸೆಲ್ದ ಹೆಂಚಿನೇ ಒಂಜಿ ಹಿರೇಗ ಅವು ಮತ್ತು ದಾಯ ಮಾರ್ರೆ ಪೈಲಟ್ ಆಯ್ತು ಉಪ್ಪುಜೇನ ಅವು ಉಂಟಾ ಒಂದು ಉಂಡ ಪೆಟ್ರೋಲ್ ಇದ್ದಂದು ಮಿತ್ತು ಒಪ್ಪು ನಾವು ಅಂಚತ್ ಅಂಡ ಮಿತ್ತು ಪೋಂಡ ತಿರ್ತು ಬರುವತ್ತ ಓ ಮಿತ್ತು ಪೋಂಡ ತಿರ್ತು ಬರುವತ್ತ ಅವು ಒಂಜ ಮಿತ್ತು ಇರೇನು ಬಿಡ್ದು ಬರ್ಕೊಂಡು ಇಚ್ಚಿನ ಆಯ್ತಾ ತಿರ್ತಾವ ಅಂಚತ್ ಲಾಸ್ಟ್ ಕರಿನ ವರ್ಷ ಪೇಪರ್ ಅಡು ಓದುದೆ 4 ಜನ ಮಿತ್ತು ಪೋತಿನ ತಿರ್ತು ಬೈದಿನ ಇಜ್ಜಿಗೆ ಅವು ಪಕ್ಕ ಬೇತೆ ತಿಕ್ಕಡೆ ತಿಕ್ಕದೇರಿಗೆ ಅವರೇ ಗೊತ್ತು ಜೋಡು ಒಂದು ಪೈಲಟ್ ನಮ್ಮ ವಿರೋಧ ಪಕ್ಷದೇ ಆತದ ಇಜ್ಜಿ ನಮ್ಮನೆ ಜನ ನಮ್ಮ ಬಂಡ ಮುಳ್ತತ್ತು ಆಯ ಅಂಚಿದೆ ಡೆಲ್ಲಿದೆ ಗೊತ್ತುಂಡತ ಬುಡ್ರ ಗೊತ್ತುಂಡತ ಬುಡ್ರ ಗೊತ್ತು ಚಂದ ಪೈಲಟ್ ಆಪೇರಿ ಆಗ್ಲೇ ಒಂದು ಕೊರ್ಪುಜೇರ ಆಕ್ಲ ಆತ ಕಲ್ತದೆ ಬರ್ಪುನಿ ಲೈಸೆನ್ಸ್ ಉಂಡತ ಹೇಳಿ ಲೈಸೆನ್ಸ್ ಲೈಸೆನ್ಸ್ ತಾನೆ ಯಾರು ವೈನ್ ಶಾಪ್ ಓಪನ್ ಮಾಡ್ತಾರನ ಪೂರ ಉಂಡಾಕಲ್ಲ ಓಕೆ ಯಾನಿತ್ತೆ ಕುಲ್ಲು ನೆಡ್ ದುಂಬುವರ ಜೈ ಬನ್ಲೇಕು ಕುಲ್ಲು ನೆಡ್ ದುಂಬುವರ ಜೈ ಹೆಂಚಿನ ಜೈತ ಮರಳು ಮರ್ಯಾದೆ ನಿಕ್ಲೆ ಮಿನಿಸ್ಟರ್ ಆಯ್ಪೆಟ್ಟಿಗೆ ಜೈ ಪಾಡು ನಮ್ಮರ್ಲು ಅದು ಕೊಂಚ ತಾಟಿ ಪೊಟ್ಟು ಇಜ್ಜಿನ ವಿಸಿಲ್ ಪಾಡು ನಿಕ್ಲೆ ಇತ್ತಿನ ನಿಮ್ಮ ಮಿನಿಸ್ಟರ್ ಅತ್ತ ನಿಕ್ಲ ಮಿನಿಸ್ಟರ್ ಒಂದು ಮುಕ್ಕಾಲುಕು ಪ್ರಮಾಣ ವಚನ ಇತ್ತೆ ಯಾನ್ ಖಾಲಿ ಒಂಜಿ MLA ಆಂಡು ಇರೇ ಜೈ ಅತ್ತ ಯಾನು ವಿನ್ನತಿನ ಗೊತ್ತುಂಡತ ಇರೇಗ ಗೊತ್ತುಂಡು ಅವು ನೆನಪಾಡು ಹೋಯ್ತು ವಿನ್ನಾತೀನಿ ಇಲೆಕ್ಷನ್ ಅಡು ಇಲ್ಲ ಬೊಳ್ಳು ಲಿಕ್ಕಿ ಹತ್ತು ಮರ ಸದಾಶಿವ ಬೇಡ್ರಲ್ಲಿ ನಿಕ್ಲ ತಿಗಲ್ದ ಕಟ್ಟಣ ಕರೆಕ್ಟ್ ಬುದರ್ಗೆ ಇಲ್ಲ ಸದಾಶಿವ ಬೇಡ್ರಲ್ಲಿ ಎಂಚ ಮರ್ಲು ಬಾತಿರು ಮಾರ್ರೆ ಸದಾಶಿವ ಬೇಡ ಇರು ಪಕ್ಕಡೆ ಇರಗೆ ನಿಜವಾದ ಸೆಕ್ಯೂರಿಟಿ ನಿಕ್ಲೆ ಕೊಡ್ತಿಜೇರು ನಾನು ಕೊರೋಡ ಅಕಲೆ ಗೊತ್ತುಂಡ ಯಾನು ವಿನ್ನತಿನ MLA ಮಾಡೋದು ಗೊತ್ತುಂಡ ಇರತ್ತ ಮೂಜಿ ಜನ ದಿತ್ತೀನಿ ಯಾನ ಅತ್ತ ಒಗ ಇರು ಗೊತ್ತಿತ್ತಿದ್ದಿ ಓಡತ್ತ ಅಂಚತ್ತೆ ಇರು ಒಂಚೂರು ಚೆಕ್ ಮಲ್ಪಡ ಕಲಿಗೆ ಅಕುಲ್ ಸೋತಿನ MLA ಮಾಡೋದೇನು ಅಕಲ್ನ ವಿಷಯ ಮಂಡ್ಯ ಚೈರೆ ಬರ್ಚಿ ಈ ರೀತಿ ಪ್ರಮಾಣ ವಚನ ಬೋದು ಬಲೆ ಅವ ಇರು ಒಯ್ಟ ಕುಲ್ವಾರು ಅದು ಕುಲ್ರೆ ಪೈಲಟ್ ಉಂಡು वो पायलट है अక్కడ फोन मन पर बनती हेलो पायलट साहब आप कहाँ हैं हम लोग यहाँ हैं तुम जल्दी आओ ना हमारा सदाशिव बैटरी है ना उसका प्रमाण वचन 1 पाने के लिए अभी जल्दी जाना है आप क्या आपका बीवी का तबीयत खराब है 145 ಪ್ರಮಾಣ ವಚನ 145 उनतले मुल्फा साऊ 145 आज तो बूढ़े दी उसारी जिंद आज ना बनों तबीयत ठीक नहीं है अभी आएगा ना नहीं 1:45 बजे उधर पहुंचना है इनी कारागृह मंत्री कारागृह मुल्फा आई जी नबका हुए मन बबुल्ले हेलो जल्दी आओ हाँ हॉस्पिटल पहुंचोगे इधर आ जाओ ओके ये आई इते हॉस्पिटल डुल्लेना आए अत्ता आयन बोडे दी दादन उसारी जिगे बोडे दी ನಿಕ್ಲೆ ಗೊತ್ತುಂಡ ಎಂಗಿನ ಅವು ಜಾತ್ರೆ ದಲ್ಪತಿ ಕೊಣ ಅವು ಹತ್ತುಂದು ನೀವು ಮಿತ್ತು ಬಾರಂದು ಮಾರ್ಗೋಡು ಓಪನ್ ಹತ್ತವು ತುಂಬ ನಿಕ್ಕ ನೇನೆ ತುಂಬ ಒಂದು ಬೋಲಿ ಆತ ಒಂದು ಒಲ್ಲೇರು ಬರ್ಪೇರಿ ಒಂದು ಕೇನಿ ಒಂದು ನಿಮಿಷ ಅದು ಎಂಕ್ ತಡಾಪುಣತೆ ಯಾನು ಇನಿ ಪೋಯಿಜಿಡ ಬಕ್ಕ ಬೇತೆಕಲೆ ಬೋದಾಪುಣವು ಮಿನಿಸ್ಟ್ರಿ हेलो आप कहाँ हैं जल्दी आओ ना उसका तो टाइम हुआ जल्दी आओ ओके ಬರುಂದುಲ್ಲೇರಿಗೆ ಬರುಂದುಲ್ಲೇರಿ ನಮ್ಮ ಕುಲ್ಲುಗಬಹುದು ಕುಲ್ಲೆ ನಮ್ಮ ಕುಲ್ಲುಗ ಹೋಲು ಹೇ ಅವು ಪೈಲಟ್ ಕುಲ್ಲುನ ಸೀಟಿ ಇದು ಇಮೇಜ್ ಬಲೆ ಉದಿಕ್ಕಿನ ಅಲ್ಪ ಪೊಗ್ಗುನೇನಾ ಬರ್ರ ತಡೌಂಡ ಆರು ತಡೌಂಡು ಒಂಚೂರು ವೆಯ್ಟ್ ಮಾಡ್ಬೇಕ ಇರ್ನ ಎಂಜಿನ ಅಂಡ ಪಾತೆರ್ ಎತ್ತ ನಿತ್ಯ ಪಾತೆರ್ ಅದು ಇದು ಯಾನು ಆಕ್ಚುಲಿ ನೆಟ್ಟು ಕುಲ್ಲುನ್ ಫಸ್ಟ್ ಟೈಮ್ ಫಸ್ಟ್ ಟೈಮ್ ಇನ್ನು ಮಿತ್ತು ಪೊಯ್ ಬಕ್ಕ ತಿರ್ತು ಎಂಚ ತೋಜುವ ನಮ್ಮ ಮುಲ್ಪಪುರ ತೀರ್ಥದಕ್ಲು ಎಂಚ ತೋಜುವೆ ತೀರ್ಥದಕ್ಲು ಎಲ್ಲೆಲ್ಲೇ ತೋಜುವೇರು ದುಂಬಕ್ಲು ಅಂತ ಈತ ಮಲ್ಲ ಇತ್ತಲ್ಲ ಮಕ್ಕಂತ ಈತ ಎಲ್ಲೇ ತೋಜುವೆ ಅಂಚ ಎಲ್ಲೆಲ್ಲಿ ಆಪೇರು ಮಿತ್ತು ಬಂಡ ಇಮನ ಮಿತ್ತು ಪೋಪುಂಡ ಅತ್ತು ಎಂಚವು ಮಿತ್ತು ಹೆಲಿಕಾಪ್ಟರ್ ಮಿತ್ತು ಪೋಪುಣತಿ ಮಿತ್ತು ಪೋಣಗ ತೀರ್ಥದಕ್ಲು ಎಲ್ಲೇ ತೋಜುವೇರು ನಂಗೆ ಇತ್ತಾಕ್ಲು ಆತ ಮಲ್ಲ ತೋಜುವೇರತ ಮಿತ್ತು ಪೋಂಡ ಎಲ್ಲಿ ವಜಿ ಇದೇ ಪಕ್ಕ ಅಲ್ಪಡ್ದೆ ತಟ್ಟೊಂದು ಬೋರ ಮುಲ್ಪಡ್ದೆ ನಮ್ಮ ಬೆಂಗಳೂರುಕು ಏತು ಒಂಜಿ 30 ನಿಮಿಷ ಮುಟ್ಟುಂಡತ ನಮ್ಮ ಮುಲ್ತುಡ್ದು 11 ಪಿದಾಡೋಡು ಡ್ರೆಸ್ ಪೂರ ಪೊಸತ್ ಪಾಡೋಡು ಅವು ಪಾಡ್ದಿನತಿ ನಾನು ನೋಡಿ ಅವು ಮಿನಿಸ್ಟರ್ ಬೇತೆ ಪೊಸತ್ತುಂಡು ಕೋಟ್ ಪಾಡೋಡು ಓಕೆ ಒಂದು ನಮ್ಮ ಕಾರ್ಯಕರ್ತರು ಪೂರ ಉಳ್ಳೇರತ್ತ ಅಲ್ಪ ಉಳ್ಳೇರತ್ತೆ ಈತ ಜನ ಉಪ್ಪುನಾಗ ನಮಗೆ ತಾನೇ ಪೋಟಿಗೆ ಇತ್ತ ಅಲ್ಪ ಉಳ್ಳೇರು ಈತ ಜನ ಒಂದು 3 ಜನ ಮುಲ್ಪ ಮುಗುಲ್ ಸೆಕ್ಯೂರಿಟಿ ಅವನು ಅಲ್ಪ ಉಳ್ಳೇರು
ನಮ್ಮ ಪಾರ್ಟಿ ದಾಖಲೆ ಅಲ್ಪ ಉಳ್ಳೇರು ಜೈ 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 ಹೆಂಚಿನ ಮರ್ಲು ಮಾರೆ ಅರಮನೆ ಬೆಳ್ಳುಳ್ಳಿ ಬೆಳ್ಳುಳ್ಳಿ ಹತ್ತು ಮರ ಬೇಡ್ರ ಅಲ್ಲಿಂದ ಬರ್ಲಿ ಬಗಲಿ ಕರ್ಮ నీకు అక్కడ అండర్స్టాండింగ్ సరిచ్చి సార్ ఇరెంచ ఇత ముల్ప మీరు వరి అత బొబ్బు అకలే పంటార యాన్ ఎంచ విన్నాతే వనది ఈ సర్తి ఏతు ఓటు యాన్ విన్నాతే వన పంటార ఎంక ఏతు ఓటు బూర్దునని పంటార సత్య పన్పున అక్కలే రే ఓటు పాడదిచ్చారు అవు ಗೊತ್ತುಂಡಾ యాపల ఒట్టుగిత్తినేನೆ మోత పన్పునక్లే ముక్కులు ముజ్జన ఒక యాన్ ఎంచ విన్నాయిని అవు కేళ్ళి యాన్ల ఎన్న పొడిదిల ఓటు పాడుజా ఈ రీతిలో ఇల్లాలి ಖಾಲಿ ರಡ್ಡು ಓಟುಡು ವಿನ್ನಾತೀನಿ ಜದ್ದ ಮಂಡ್ಯಡುಂಡು ಯಾನ್ ಭಯಂಕರ ಓಟುಡು ವಿನ್ನಾತೆ ಮಿತ್ತಿಡ್ದು ಫ್ಲೈಟ್ ಪುರ ಪೋನಾಗ ತಿಂದ್ರೆ ಪುರ ಕೊರ್ಪೇರಿಗತಿ ನೆಟ್ಟದಲ್ಲ ಉಂಡ ನೆಟ್ಟು ಅಂತ ಪೋನಾಗ ಪತ ನೋಡು ಇರಗೆ ತೆಂಗಿನ ಬೋಡೆ ಅಂಚತ್ತು ನಮ್ಮ ಇಂಚ ಒಂಚೂರು ಮಿತ್ತು ಪೋನಾಗ ಒಂಚೂರು ಬಾಜಲಾಂಡು ಒಂಜಿ ಬೊಂಡ ಬೊಂಡ ಬೊಂಡತ್ತ ಈರು ಪೈಲಟ್ ಪಲ್ಲೆ ತಾರದ ಮುಟ್ಟ ಬಣ್ಣ ಒಂಚೂರು ಡೌನ್ ದೆತೊಂಡ್ರೆ ರಪ್ಪ ಬೊಂಡ ದೆತ ಪರ್ಲಿ కొంత ఎక్స్ట్రా దివండి అంచ ఆపుండవు అంచ ఆపుడా దానే ఉంది అంచ నమ్మ తారేగ పోదు తాంటుండ యాక్సిడెంట్ అత్యావు ಅವ್ರ ಅಡ್ಡಿಲ್ಲ ಪೋಪುಂಡತೆ ಈ ಬೊಂಡಲಜ್ಜಿ ಈ ಬೊಂಡಲಜ್ಜಿ ఒక ఈరు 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 ಯಾನು ಬಿದಾಲ ಬರ್ಪು ಜತ್ತ ಈರತ್ತ ಪೋಪುನಿ ఈరితే ఎన్నొట్టుకు ఇచ్చారా ఐటోల్ అడిట్ చెప్పడా ఇది ఏతు జనకుల్లోలి నెట్టు ఇరువరి ఒక పైలట్ అటే జన ಅದು ಮಿತ್ತಿಡ್ ಜಾಗೊಂಡು ಮಿತ್ತಿಡ್ದು ಓ ಮಿತ್ತಿಡ್ದು ತುಲೆ ಮೂಲ ರೆಕ್ಕೆ ಹಾಕದೈತೆ ವಾಡುಂದ ಐಕೆ ಅನ್ಪುನಿ ಮಲ್ಲಾದಿಗೆ ಬರೋಡು ಬರ್ಪುನಾಗೆ ಬರೋಡು ಲೆಪ್ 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 ಲೆ ಫೋನ್ ಮಲ್ಪಲೆ ಪೈಲಟ್ ಫೋನ್ ಮಲ್ಪಲೆ ಬರ್ಪು ಏತಾರೆ ಎಂಕಲ ಕಿರಿಕಿರಿ ಆಪು ಕಲಿಕಲಿಗೆ ಫೋನ್ ಮಲ್ಪಲೆ ಎಂಕಿತ್ತೆ ಒಂಜಿ ಬಾರಿ ಒಂಜಿ ಸೀರಿಯಸ್ ಡೌಟ್ ಉಂಟು ಇರು ಡೌಟ್ ಡೇ ಪುಟ್ಟದಿನತಿ ಇರು ನಮ್ಮ ಪಣ ಅಂತೀರು ಆಗಲೇ ಪೊಣ್ಣು ಬಾಲೆಂದ ಆಸೆ ಎತ್ತೀನಿ ಬೋತ್ ಬೋತ್ ದರಿದ್ರವತ್ತಿನ ಒಂದು ಪುಟ್ಟದಿ ಅಂಚತ್ತಿಯ ಮೂಲಕೇನ್ಲೆ ಮಾರ ಡೌಟ್ ಬಂಡ ಬಾರಿ ಸ್ಟ್ರಾಂಗ್ ಡೌಟ್ ಏನ್ ಡೌಟ್ ಏನ್ ಡೌಟ್ ಅಂಚಿನ ಡೌಟ್ ಉಂಡತೆ ಎಂಕ್ ಮಾತ್ರ ಪೂರ ಜನಕ್ಲ ಬರ್ಪಿನ ಚಾನ್ಸ್ ಉಂಟು ಡೌಟ್ ಇತ್ತ ಈರ್ ಬಂಡರ್ ಮುಕುಲು ಮೂಜಿ ಜನ ಎಂಕ್ ಓಟು ಪಾಡ್ದು ಜರ್ವಣ ಯಾನಿತ್ತ ರಡ್ಡು ಓಟುಡು ವಿನ್ನಾತೀನಿ ಎನ್ನ ಡೌಟು ಎಂಚಿನ ಬಣದ ಪಂಡ ಇಲ್ಲ ಎನ್ನ ಬುಡೆದಿಲ್ಲ ಎಂಕ್ ಓಟು ಪಾಡ್ದಾರ ಬಣದ ವಾ ಗ್ಯಾರಂಟಿ ನೆಕ್ಕೆ ಪನ್ಪುನಿ ಪಾಡ್ರೆ ಬಲ್ಲಿ ಅವ್ವ ಏರಾಂಡ ಓಟು ಪಾಡ್ದಿನ ಅವೇ ಪಾರ್ಟಿಗೆ ಪಾಡ್ದೆ ಅಂದ ಗೊತ್ತ ಮನ್ಪರು ಉಂಡ ಪಂಜರ ಇರು ಪಂಜರ ಯಾನ್ ಎನ್ನ ವಿಶ್ವಾಸ ಪನ್ಪುನಿ ಯಾನ್ ಈರೆಗೆ ಓಟು ಪಾಡ್ದೆ ಅಂದ್ ಏರಾಂಡ ಅವೇ ಪಾರ್ಟಿ ಇತ್ತನೇ ಇಲ್ಲ ಬಕ್ಕೊಂಜಿ ಪಾರ್ಟಿ ಓಟು ಪಾಡುವೆ ಗೊತ್ತಾಪುಂಡ ಓಟು ಪಾಡ್ನ ಏರೆಗ್ಲ ತೋಜುನ ಅಯ್ಯ ಆಮೇಟ್ ಬಾಕ್ಸ್ ತಗೊಳ್ಳ ಇರ್ದ ತಗೋದು ಇಂಜ ಅಂತ ಹೋಪುನಿ ಆಪುನಿ ಒಂಜಿ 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 ಮಿನಿಟ್ ಎನ್ನ ಮತ್ತೆ ಆಪಲ ಡೌಟ್ ಮಾಡ್ಬೋಚಿ ಇನ್ನ ಬೇಲೆಜ್ಜಿನ ಆತೆ ಬೋಂಡು ಅಂಚತ್ ಅಂಚತ್ ಒಂಜಿ ಮಿನಿಟ್ ಬುಡಿದಿನ ಫೋನ್ ಮಾರ್ರೆ ಹಲೋ ಪೂರ ರೆಡಿ ಉಂಡು ಖಾಲಿ ಒಂಜಿ ಪೈಲಟ್ನ ಕಾತೊಂದುಂಡು ಅವ್ಲು ಪೋಯಿ ಕೂಡ್ಲೆ ಮುಖ್ಯಮಂತ್ರಿ ಎದುರು ಬರ್ಪೆ ಬಂತೀರು ಅಂದ್ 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 ಮುಕುಲು ಉಲ್ಲೇರು ಪಾಂಡು ಉಲ್ಲೇರು ಅವ್ ಅವ್ ಯಾನು ಒಂಜಿ ಮುಕ್ಕಾಲೆಗೆ ಬೋದು ಬೊಕ್ಕ ರಡ್ಡೆ ಕಾಲೆಗೆ ಫೋನ್ ಮಲ್ಪೆ ಅವಂದ ಟಿವಿಡು ತೂಲ ಪೂರ ಜನಕ್ಕೆ ಬನ್ನಲ ಪ್ರಮಾಣ ವಚನ ಎನ್ನು ಬನ್ನ ಅಲ್ಪ ವಿಸಿಲ್ ಪಾಡೋಡು ವಿಸಿಲ್ ಇರ್ನ ಬುಡದಿ ವಿಸಿಲ್ ಪಾಡೋಡು ಮೂಲು ಒಂದು 4ನೇ ಕಾಲಿ ಒಂದು ಮೊಬೈಲ್ ಇರ್ ಬತ್ತೊನ್ಲಿ ಬುಡದಿನ ಗಲಿಗಲಿ 4 ಸರ್ತಿ ಅಲ್ತಿ ಹಿಡ್ದು ಇಡೆ ಬರೋಡ ಅಣ್ಣ 4 ಸರ್ತಿ ಕಾಲ್ ಬರ್ತದೆ ಇಂಚಿನೆ ಅರೆ ಕಾಪುಂಡದ ಅಣ್ಣ ಪಾಪ ಮೇರು ಬೋದು ಮುಟ್ಟಿಯ ರಾಜ್ಯ ಮುಟ್ಟಿಯರೆ ಒಂಜಿ ಬುಡದಿ ಕಣ್ಣನೆ ಕೊಂಜಿ ಓದು ಟಿವಿ ಇಡು ತುಪ್ಪಿನ ಮುಟ್ಟ ಇಂಚಿನ ಆತನ ಅವನದು ಒಂಜೋಗು ಇಲ್ಲಲ್ ಕಿರಿಕಿರ್ಲ ಅದು ಪೂರ ಪೋಯ್ದು ಬರ ಪಾಡಂದ ಹಿಂಗಿನ ಇಚ್ಚಪ್ಪ ಯಾನ್ ಅರ್ನೊಟ್ಟಿಗೊಲ್ಲ ಇತ್ತ ಬರೆಯರ ಸಿ ದಾದಿ ಪಕ್ಕಡಿಜಿಂದ ಇಜ್ಜಿ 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 ಆರು ನೆಕ್ ಪೋಂದುಳ್ಳೇರು ಅಂಚಾದು ಐ ಇರು ಕೋಡೆ ನೈಟ್ ಇವನಿ ಫೋನ್ ವಾಸ್ದು ಆರು ಯಾನ್ ಬೈದು ಆತ ಅಂದೆ ಓಕೆ ಓಕೆ ಛೇ ನಿಕ್ಲ ಒಂದು ಯಾನಿರೇನು ತುಂಬ ತೂತೇನಾ ಅಂದ ಇಚ್ಚೆ ದಾದೆ ಪಕ್ಕದ ಅನ್ಪಗಲ್ ದೇ ಅವನಿ ಪುಂಜು ಫೋನ್ ಮಲ್ತು ಏನಲ್ಲ ಲೆಪ್ಪುನಿ ಏನು ಪುಂಜು ಪುಣ್ಣು ಹಲೋ ಏನಲ್ಲ ಏನು ಬುಡಿದಿಯೇ ಕಿರ್ತಿ ಬುಡಿದಿಯ ಬಾತೇರ್ನ ಅಥವಾ ಏನು ಮಂಡ ಸರಿಜ ಮಾರ ಇದೆ 5 ನಿಮಿಷ ಕೊರ ಕಾಲ್ ಮಾಡ್ತದ ಏರಡ ಬಾತೇರ್ ನೀ ಪಾಂಡುಡ ಎನ್ನ ಪಿಯೇಡ ಎಂಜಿನ ರಾತ್ರಿ ಎಂಜಿನ ಬನ್ನಿ ಎಂಕ ಪುಂಜುನ ಸೊರನೆ ಗೊತ್ತಾತಿ ಜೀರ್ನ ಅಕ್ಕನ ಒಂದು ಲಾಸ್ಟ್ ವಾರ್ನಿಂಗ್ ಅತ್ತ ಇರೋ ಮೊಬೈಲ್ ಎಂಡ ಕೊರ್ನೆಟ್ ಯಾನು ಐಟು ಪೋಂಡು ಆತಿ ಬುಡ್ಚಿ ಬುಡ್ಚಿ ಸಾರಿ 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 ಅಂಚಪ್ರ ಬಾತೇರ ಬಲ್ಲಿ ಇರು ಫೋನಗ ನೆನಪುರು ಬತ್ತೊನ್ಲಿ ಇದಿನ ಅವು ಮೂಲೆ ಅವು ಈರಾಡೆ ಬೋಡು ಅವು ಅವ ಅಂಚಪ್ರ ಬಾತೇರ ಬಲ್ಲಿ ಓಕೆ ಸಾರಿ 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 ಕರಿ ವರ್ಷ ಏನನ್ನು ಗೆಂದಾಯರು
ಈ ಸರ್ತಿ ದಾದನ ಎನ್ನ ಒಂಜಿ ಅಲ್ಲಕ್ ಆಂಡ ಎನ್ನ ಏನು ಪ್ರಯತ್ನ ಬಿಡುಬುಜಿ ರಟ್ಟು ಓಟುಗು ಸೋತೆ ಆಂಡ ನನ್ನ ದುಂಬಾಗ ನಿಕ್ಲಿ ಎಲ್ಲ ಗೆಂದಾವರು ಪನ್ಪುನ ಎಂಕ್ ಒಂಜಿ ಮನವರಿಕೆ ಉಂಟು ಬುಡ್ಚಿ ನಮ್ಮ ರೊಡ್ಡು ಓಟುಡು ವಿನ್ನಾತಿನ ಈ ಎಡ್ಡೆ ದಿನ ಉಂಡತೆ ಸೋಪುನ ಬಗ್ಗೆ ಪಾತ್ರ ಬುಡ್ಚಿ ಹೀರೆ ಪನ್ಪರ್ ಮಾರ್ರೆ ಬಕ ಏನು ಉತ್ತರ ಕೊಂಡಂತೆ ಬಾಕಿ ಉಂಟು ನಮ್ಮ ಇತ್ತೆ ನನ್ನ ಮೊಕಲೆ ಬರ್ಬುಜಿ ಭಾಷೆ ಬರ್ಬುಜಿ ಆಗ್ಲೇ ಮನ್ನೋಡ ನಾಟ್ನಾಕ್ಲೆ ನಮ್ಮ ಇತ್ತೆ ಮಿನಿಸ್ಟರ್ ಆದ ರಡ್ಡೆ ಕಾಲು ರಡ್ಡರೆ ಗಂಟೆಗೆ ನಾನು ಎನ್ನ ಆಫೀಸ್ ಹೋಪೆ ಟೆಂಡರ್ ಪಾಸ್ ಆವರುಂಡು ಸುಮಾರು 3 ತಿಂಗಳು ನಿಂಚು ದಾಲ ಬೇಲೆ ಆತುಜಿ ಬೇಲೆ ಸುರು ಆನಗ ಟೆಂಡರ್ ಗೊತ್ತುಂಡತೆ ಸೂಟ್ ಕೇಸ್ ಬರೋಡು ನಮ್ಮನ ಇಲ್ಲಾಗ ಬರೋಡು ಟೆಂಡರ್ ಪಾಸ್ ಮಲ್ತು ಸಿಗ್ನೇಚರ್ ಮಲ್ಪನ ಬೇಲೆ ಅನ್ನ ಇತ್ತೆ ಈರು ಮಿನಿಸ್ಟರ್ ಅಂದತ್ತು ಆ ಮಿನಿಸ್ಟರ್ ನಕ್ಲೆ ಅವಡಕ್ಲು ಸೂಟ್ ಕೇಸ್ದೇ ಬದುಕುಂಡು ಇರೇ ಸೂಟ್ ಕೇಸ್ ಅತ್ತ ಐತೆ ಅರೇಂಜ್ಮೆಂಟ್ ಎಂಗ್ಲು ಮಲ್ಪ ಆಂಡ ಬೇಲೆ ಮಾತ್ರ ನ್ಯಾಯೋಡು ಮಲ್ಪಲಿ ಲೆಕ್ಕರ್ ತೆಚ್ಚ ನರಮಣ್ಣನ ತರೆಮಂಡೆ ಹಾಕದು ದುಡ್ಡು ಮಲ್ತು ನಾವು ಕಡೆ ಮುಟ್ಟ ಎತ್ತುಚಿ ಅವು ಒಂಜಿ ನೆನಪುದಿಲ್ಲಿ ದಾಯಕನಿಗೆ ಎಂಡ ಪಾಪದಕ್ಲು ಓಟು ಪಾಡ್ನಿ ಈ ಪ್ರತಿಭಟನೆ ಮಲ್ಪುನಿ ಅವು ಮಲ್ಪುನಿ ಇಂದು ಮಲ್ಪುನಿ ಅಂಡ ಕಾಸು ಮಲ್ಪುನಿ ಮಾತ್ರ ನಿಕ್ಲೆಲ್ಲ ಕಂದಿನಕ್ಲು ಮಾತ್ರ ಅಂದಾಯರವಲ್ಲಿ ನನ್ನ ಒಂಜಿ ಎಂಕೆಲ್ಲ ದೇಶದ ಸೇವೆ ಮಲ್ಪೊಡೊಂದು ಪೋ ಒಂಜಿ ಎಲ್ಲಿಯ ಪ್ರಾಬ್ಲಮ್ ಮುದಾನೆ ಮೂಲೆ ಯಾನ್ ಬಂಡ ಯಾನ್ ಆಕ್ಚುಲಿ ಕಲ್ದಿನಿ 4ನೇ ಕ್ಲಾಸ್ ಗೊತ್ತುಂಡತ ಅಂಡ ಇಲೆಕ್ಷನ್ಗೆ ಕೊರೋನಾಗ ಯಾನು ಮಾತ್ರ ಒಂಜಿ B.Com ಸರ್ಟಿಫಿಕೇಟ್ ಕೊರತೆ ಅವು ಇತ್ತೆ ಗೊತ್ತವಂದತ್ತ ಇರಕ್ಲ ಏನೇ ಅವು ಇರು ಪಾತ್ರ ಅಂದಾಜ ಪೂಜ ಮೇ ಏತು ಮಲ್ಲ ದರಿದ್ರವತ್ತಿನೇ ಇನ್ನು ಜಾಸ್ತಿ ಕಷ್ಟ ಒಪ್ಪಂದು ವಿನ್ನಾಪಿನ ಸೀಟ್ ಬೋರ್ಡ್ ದಯಪಂಡ ಔಟ್ ಕೆಲವು ಸರ್ತಿ ವಾಸನೆ ಬರ್ತದೆ ಊಟ ದಾನಿ ಊಟ ಮಾಡ್ರೆ ಬರ್ಬೋದು ಐತು ಪಾಸ್ ಆಪ ನಮ್ಮ ಬಿಡ್ಚಾ ಬರ್ಚಿ ಹೆಂಗೆ ಬರ್ಚಾವ್ ಪಚ್ಚಿನಾಡಿ ಪಂಪು ಎಲ್ಲ ಎಂಚ ಪಂಪೈಲ್ ಗಲಿಗಲಿಗೆ ಆಕ್ಸಿಡೆಂಟ್ ಆವೊಂದು ಪುಂಡು ಅವೇ ಕೇತು ನಮ್ಮ ಮಿತ್ತು ಬರ್ಪುಂಡು ಪಕ್ಕಡೆ ದಿನ ಪಂಪೈಲಿ ಗಲಿಗೆ ಯಾಪತ್ತುಂಡು ಒಂಜಿ ಪೋಪುಂಡತಿ ಅಕ್ಕ ಯಾಲ ಬರೋನಿ ಪಂಪೈಲಿ ಪೂರ್ತಿನತಿ ಪಂಪೈಲ್ ಇಷ್ಟ ನೀಚ್ ಸ್ಕೂಟರ್ ಅವು ಸರಿ ಅಂಡತ ಬರೋ ಕೈ ಕಾರ್ ಅವ್ರ ಕರೆಕ್ಟ್ ಅವ್ರ ಕರೆಕ್ಟ್ ಒಂಜಿ ತಿಂಗಳು ಸುಮಾರು ಲಾಸ್ ಆನ್ ಮಾಡಿಗೆ ಲಾಸ್ ಆಗ್ಬಿಡು ಒಳ್ಳೆ ಜಿ ದೇವ್ರು ಕೊಡ್ಬೇಕು ಐಕೆ ಬಂಡ್ಪಿನಿ ನಮ್ಮ ಒಂಜಿ ಪೊಸಿಷನ್ಗೆ ಬತ್ತಿ ಬೊಕ್ಕ ಸ್ಕೂಟರ್ ಬೋರೆ ಬಲ್ಲಿ ನಮ್ಮ ಕಾರ್ ಬೋರ್ಡು ಇಜ್ಜಿಡೆ ಎನ್ನಂಚ ಹೆಲಿಕಾಪ್ಟರ್ ಬೋರ್ಡು ಅವು ಕಾರ್ ಬೋರ್ಡು ನಾನು ಲೈಕ್ ಪೆಟ್ರೋಲ್ ಪಾಡೋಡು ಏರಾಂಡಲ್ಲ ಇಜ್ಜಿನ ಕಾರ್ ತಾಗು ಅವು ಬಿಡ್ಕ ಅಲ್ಲ ಅಡೆಗೆ ಸರಿ ಅಂಚಿಡ್ದು ನಮ್ಮ ಫಳ್ನೀರು ಮತ್ತೆ ಇಂಚಿನಿ ಅವು ಮತ್ತೆ ನಮ್ಮಕ್ಕೆ ಪಂತಿನ ನಮಗೆ ಕೊಂಚಾಣ ಪರಿಚಯ ಬೋಟ್ ಪರಿಚಯ ಇತ್ತಿನ ಜಾಗಡ್ ಓಟು ಕುಂತುಂಡ ನಾನು ಗೆನ್ಪುರು ಗುರ್ತಾರ್ಥ ಇಜ್ಜಂದು ನಲ್ಪ ಹೋದ ಓಟು ಕುಂತುಂಡ ಕಾರ್ಪೊರೇಟರ್ ಆಡು MLA ಆಡು MP ಆಡು ನಾನು ಏರ್ ಗೆನ್ಪುರು ನಮ್ಮ ಬೆಸ್ಟ್ ಎನ್ನ ಅಂದಾಜಿ ತಣ್ಣೀರ್ಬಾವಿ ಓ ದೇವೋ ತಣ್ಣೀರ್ಬಾವಿ ಸಕ್ ಅವು ಸಮಸ್ಯೆದ ಮುದೇಲು ಅವು ಚಪ್ಪ ಪಕ್ಕ ಓಲಾವು ಬೋಳಾರು ಸರಿ ಬೋಳಾರು ಯಾನು ದುಂಬಿತ್ತಿನ ಊರು ದುಂಬಾತು ನಾತು ಇತ್ತಾಪಿಸಿ ಪಕ್ಕ ಓಲು ಮಾರ್ರೆ ನನಗೆ ಏತು ಬಾಕಿ ಊರಿಂಡು ಇರೇಗ ಕೊರಿಯರ ಮನಸ್ಸುಂಡ ಕೊರ್ಪೆ ಬಜಾಲ್ಡ್ ಕೊರ್ಪಾಲೆ ಬಜಾಲುಡು ಒಂಜಿ ಎನ್ನ ಬುಡಗಿನ ಮೆಗ್ದಿ ಅವಲೇಕ್ ಏನೊಂದುಲ್ಲಲು ಬುಡಗಿನ ಮೆಗ್ದಿ ಅಂಚಾಂಡವು ನಂಗೆ ಬರ ಯಾನು ಕೊರ್ಪಿನ ಬಜಾಲುಡು ಬಜಾಲ್ ಬೆಸ್ಟ್ ಬಜಾಲ್ 10 ಜನ ಉಳ್ಳಿರವು ಬೊಕ್ಕಂಗಿನಂದಿಗೆ ಏರಿಯಾ ಫುಲ್ ಬೋರ್ಡ್ ನಿಜ್ಜಿ ಒಂತ ತಾಟಿ ಪಟ್ಟುಂಡಲ್ಲ ರಪಾರ್ ಪೇರು ಹೌದಾನೆ ಆತ ಮೋಕೆ ಉಂಡು ನಮ್ಮ ಮಿತ್ರ ಓ ಬಜಾಲುಡು ಬಾಜಲ್ ದಕ್ಕಲು ಜಾಸ್ತಿ ಉಳ್ಳೇರು ಬಾಜಲ್ ದಕ್ಲತ್ತು ಮೋಕೆ ದಕ್ಲಿ ಬಾಜಲ್ ಅವಲಿಜ್ಜಿ ಅಂಚ ಖಾಲಿ ಒಂಜಿ ಬಜಾಲ್ ಲಿಂಕ್ ಕಾರ್ಪೊರೇಟರ್ ಆಂಡ ದಾದನ ವರ್ಕ್ ಮಾಡ್ಕೊಂಡು ಪಾಂಡು ಬತ್ತದ ಉಂತಿಯ ಬಂಡ ಸೀದಾ ಊಟ ಬರ್ಬೋದು ಅಲ್ಪ ಫುಲ್ಲು ಡೆವಲಪ್ಮೆಂಟ್ ಯಾನ್ ಬರದೀಪ ಯಾನ್ ಬಂಡ ಇತ್ತ ಇಂಚ ಕನ್ನಡ ಬರದೀಪಿನಿ ಕಮ್ಮಿ ಇದು ಹೊಸತ್ತು ಫೋನ್ ಬೈದಿಡು ಇಂಚ ಗೆಪ್ಪುನು ಇಂಚ ಬರಪಿನಿ ಚಾರ್ಜ್ ಅಂತುಲ್ಲಿ ಸುರುಟು ಬರೇರೆ ಕೆಲವು ಸರ್ತಿ ಬಂಗ ಒಂದು ನಿಮಿಷ ಹಲೋ ಇಜ್ಜಿ ಅಜಂತ ಪುನಃ ನಲ್ಲ ಪಿದಾರ್ದಿಜ್ಜಿ ಸಾವು ಮೂಲೆ ಉಂಡು ಯಾ ಬರ್ಪೆತ್ತು ಒಣತ್ತು ಬರ್ಪೆಂದು ಬಂತೆತ್ತ ಆವ್ ಓ ಹಿಂದೂ ಫೋನ್ ದಿನಾಗ ಹಿಂದೂ ಬರ್ತೇನೆ ಹಲೋ साहब बोलिए क्या अभी जल्दी आने का साहब टाइम तो हुआ है हाँ क्या साफ करके रखूँ ओके ना अकल बल्ले हेलिकॉप्टर देख दी ओड क्या है पायलट बंदी अंचत खाली उंदे देख दी वाड़ी अंची हेलिकॉप्टर देख दी ओडा ಒಂಚೂರು आसमान पाड़ो तीन बकेट पानी लेके आओ उस पे डालो हेलीकॉप्टर देखुना मांगता है देखुना साफ करना वाला साफ हेलीकॉप्टर इतना पहले फिर दो फिर
इतने बेले बिडते पोपेरा आता वहाँ पायलट आहे मुझी असते यांच्या म्हणते अंचा ताय विजुअल लेते अंचा तिरकुलना ओडे ओडे मित्तु पापारी हो ए तुम इधर जा आओ क्या उधर तुम लोगों ने पीछे घूम रहा है पुलोकली बेटल कासे पिज्जन लेका पिराड सारी ఉండते हो विराट दी एयर नाला सारी पूजी बकाईता सारी पुना डीजल वाटर वाली बंगाव मार रहे हैं मुझे काके लिंग बतो बोपुन दिले ऊपर है डीजल काके नुपु दिए रगो नहीं लेके ಪಾಂಡು ನಿಖಿಲ ಇಂಗಿನ ಪಿಂಡ ಬಿಡಿಯರ ಎಂಚಿನ 15000 ಆವೊಂದು ವತ್ತುಂಡು 15000 ಆವೊಂದು ವತ್ತುಂಡು ಏನ್ ಮುಟ್ಟೆನ ನೀ ಎಂಚ 145 ಮುಟ್ಟೋಲಿಯ ಎಂಕ್ ಮುಟ್ಟು ನನ್ನ ಪೈಲಟ್ ಬರ್ಪೇರಿ ಇದೇ ಡೌಟ್ ಇತ್ತನೆ ಯಾನ್ ಇರ್ನ ಎದುರೇ ಫೋನ್ ಮಲ್ಪೆ ಆಂಡತ್ತ ಬೇಗ ಬೇಗ ಬರ್ರೆ ಬಂಡ್ಲೆ ಎಂಕ್ ಬಾರಿ ಒಂಜಿ ಕಷ್ಟಡ್ ಒಂಜಿ ಮಂತ್ರಿ ಪದವಿ ತಿಕ್ಕದುಂಡು ಓ ದೇವರೇ ಸ್ವಾಮಿ ದೇವರೇ हेलो हेलो साहब आप कहाँ हैं फिर ऑफिस हॉस्पिटल गया क्यों क्या हुआ बीवी का पेट में दर्द है ओह सॉरी सॉरी हम लोग वेट कर रहा है जल्दी आओ ना नहीं आने वाले क्यों अयो ಏನಂಗೆ ಪೈಲಟ್ ಬರ್ರೆ ಆಪುಜಿಗೆ ఆయన పొడికి బంగి నాలుగే వాళ్ళు పెత్తొందులకి బంగి బయలు లక్కది ಪಾಂಡು ಯಾನು ದಾನೆ ಹಾ ಯಾನು ಬುದ್ಧತ್ತು ಅನ್ನ ಒಂದು ಪೈಲಟ್ ಬೋರ್ಡ್ ಬಣದ ಮಲ್ದಿನಿ ನೆಟ್ ವಿರೋಧ ಪಕ್ಷದ ಕೈವಾಡ ಉಂಡು ಯಾನು ಇತ್ತೆ ಇತ್ತೆ ಪೂರ ಫೋನ್ ಮಲ್ತದ ಪೂರ ಪ್ರಸಿದ್ಧ ಕಲೆ ಎನ್ನ 145 ಪ್ರಮಾಣ ವಚನ ಇಜ್ಜಿಡ ಯಾನು ಪೋಯ ರಡ್ಡು ಓಟುಡು ವಿನ್ನಾದ ಇಂಚಿನ ಪ್ರಯೋಜನ ಯಾನು ಅಂಚತ್ತನ್ನ ఆయన బొడేది బంగి నాలుగే ఆయన ಬುಡಿದಿ ಬಂಜಿನಾಲಣ್ಣ ಐಕೆ ಯಾನ್ ಕಾರಣನ ಅವು ಎಂಗೊತ್ತುಜಿ ಬೊಕ್ಕೆಂಚಿನ ಅಂಡ ಒಂಜಿ ವಿಷಯ ಇಂಗಿನಕ್ಕೆ ನಾನು ಪಣೊಂದುಲ್ಲೆತ್ತೆ ಹಿಂಗೆ ಬರ್ರೆ ಆಪುಜಿ ಮಾಡುದು ಒಂದು ಎಂಕಿತ್ತೆ ನಿನ್ನ ಮಿತ್ಲ ಡೌಟ್ ಬರೋದುಂಡು ಹೆಂಗಿದೆ ವಿರೋಧ ಪಕ್ಷದ ಕೈವಾಡ ಇಜ್ಜಿಡ ಎಂಕ್ ಯಾನು ಈತಿ ನೆಟ್ಟ ಮುಟ್ಟೋಡಿತ್ತಿಂಡು ಏರ್ ಕೈ ಪಾಡ್ದೇರೆ ಎಂಗೊತ್ತುಜಿ ಅಂತೂ ತಾಳು బంగి ನಾಲ್ಗೆ ಹೆಂಗ್ ಗೊತ್ತು ಜಿತ್ತೆ ಏರಕ್ ಬಿಡ್ರೆ ಗೊತ್ತುಂಡು ಕುಲುಲೆ ಎಂಕ್ ಅವ್ಲು ಮುಟ್ಟೋಡು ಈರ ಅಕ್ಕಲು ಕುಲ್ಲಿಯರ್ನ ಈರು ಮುಟ್ಟುಜಾರು ಈರ ಅರ್ಧೋಡೆ ಪೋಪಾರು ಒಂದೇ ಅಂಡಲ ಗೊತ್ತು ಪತ್ತಣ್ಣ ಹೊರ ಅಂಚಿ ಪೋಯಿ ಬೊಕ್ಕ ದಾದಂಡಲ ಮರಕ ಪತ್ತದಂಡಲ ಪೋಪೆ ಹೊರ ಎಂಕ್ ಬೆಂಗಳೂರು ಸಿಟಿ ಮುಟ್ಟ ಬಿಡ್ಲೆ ನೆಕ್ಸ್ಟ್ ಪೋಯರ ಆಪುನ ಒಂದು ಎಂಚಿನ ಸೈಕಲ್ ಆತ ರಿಕ್ಷಾನ ತೆಂಗ ಕಾರ నువ్వు ఇతనే పోపనతి పటరాచి బాతే రుచిది मिनिस्टर बोंदुंडु मार्रे तुम्हारा बाप तो मर गया तुम लोग बात करता है ನನ್ನ ಮಿನಿಸ್ಟ್ರಿ ಹೋಂದುಂಡು ಅಂಡು ಬಜಲ್ದ ಟಿಕೆಟ್ ಬೊಡ್ಚಾ ಬಜಾಲ್ದ ಟಿಕೆಟ್ ಉಪ್ಪಾಡಿ ಈ ಒಂಜಿ ರಿಕ್ಷಾ ತಿಕ್ಕೊಂಡು ತುಳಿ ಯಾನ್ ಮುಲ್ಪ ಗವರ್ನಮೆಂಟ್ ಬಸ್ ಟೈಮ್ ಉಂಡ ಅಂತ ಪ್ಯಾನ್ ಗುಡ್ ಐಡಿಯಾ ರಿಕ್ಷಾ ಬೋಲಿ ಓ ಥ್ಯಾಂಕ್ ಯು ಸುರುಟ್ ಬಂಡ್ರ ಆತ ಜಮಾ ಓಕೆ ಬರ್ಬಾ ಪೋಲಿ ಅದೇನು ಓಡಿ ಹೋಗ್ಬುನಿ ಅಲ್ಲೇ ರಿಕ್ಷಾ ಹೋಗ್ಬುನಿ ಅತ್ತೆ ಇಂಚಿನ ಎಲ್ಲ ಎಂಕಲು పోదు ఎమ్మెల్యే మల్తాత అతి యాపల ఓటు పాడినాక ఆలోచన మల్పోడు ఆ జన ఎంచొల్లి మే ఓటు ಪಾಡ್ದು ಮೇ ದೇಶವನ್ನು ಒರಿಪುಣೇನ ಅತ್ತ ದೇಶವನ್ನು ಲಗಾಡ್ದೆಪ್ಪುಣೇನ ನಮ್ಮ ಆಲೋಚನೆ ಮಲ್ಪಂದೆ ಓಟು ಪಾಡ್ನ ಇಂಚಿನಕ್ಲೆ ನಂಗೆ ತಿಕ್ಕೊಂಡು ಈಗ ಸರಿಯಾದ ನಮ್ಮ ದೇಶನು ಆದರತೊಂದು ಪೋಪುನಂಚಿನ ವ್ಯಕ್ತಿಗೆ ಮಾತ್ರ ನಮ್ಮ ಓಟು ಪಾಡೋಡು ಅಂಚ ಅಂದನ ನಮ್ಮ ಭವಿಷ್ಯಲ ಒರಿಯುನು ఆయన ಭವಿಷ್ಯಲ ಒರಿಯುನು ನಮ್ಮ ಛೇ ಭಾರಿ ಬೇಜಾರಾಪು ಅಲ್ಪಾಗ ಐಶ್ವರ್ಯ ಬತ್ತನ ಅರ್ಧರಾತ್ರಿ ಲಕ್ಕದು ಕೊಡೆ ಬತ್ತದಿಗೆ ಅಂಚಿನಾಗ ಏನಲೆಕಂದ್ರೆ ಓಟು ಬಾರ್ದೆತ್ತ ಚೆಕ್ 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 बच्चों अरे तुम लोग क्या कर रहे हैं जाओ ना तुम्हारा बाप तो गया है पैसा सीधा जाके दैज वर्ल्ड में पीछो उन लोग पगार देगा Be like Bola.